ಕೊಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. Hello guys, welcome back to my YouTube channel. ಬೊಕ ಮಾತೆಂಚಲರು ತುಲೆ ಇತ್ತ ರೆಡಿ ಅದು ಬೇಗ ಪೋವೊಡು ದಾಯೆ ಟ್ರೈನ್ಗೆ ಲೇಟ್ ಆಪುಂಡು. ದೂರ ಪೋಂದಿಲ್ಲ ಪಂಡ ಮಧುರ ದೇವಸ್ಥಾನ ಪೋಂದಿಲ್ಲ, ಬ್ರಹ್ಮ ಕಲಶ ತಂಚಾದ್ ಇನಿ ಒಂಜಿ ರಜೆ ಮಲ್ತ್ ಪೋಂದಿಲ್ಲ. ಮಾತೆರ್ಲ ಫ್ರೆಂಡ್ಸ್ ಪುರೊಲ್ಲೆರ್ ಪೋಪೆ ಬೊಕ ಲೇಟ್ ಆಂಡ್. ಐಕೋಸ್ಕರ ಗೈಸ್ ಟ್ರೈನ್ ಬಂದ. ಗೈಸ್, ಆಂಡ್ ಜತ್ತೊಂದು ಕುಂಬ್ಳೆ ಬರ್ತದೆ. ಏತ್ ಬೇಗ ಎತ್ತುನದ ಒರ್ಂಬೇತ ಗಂಟೆ ಇರ್ತದೆ. ಮೂಲ್ ಜತ್ತತ್ತೆ ಕುಂಬ್ಳೆಗ್ ನೆರ್ದು ಓಡಿ ಪೋಡುಂದು ಆತು ಗೊತ್ತಿಜ್ಜಿ. ಪ್ಲೇಸ್ ಇತ್ತು ಫ್ರೆಂಡ್ಸ್ ಇರಕ್ಕೆ ಏನೊಂದು ಪೋಪು ಇಜ್ಜಿಗೆ. ತುಲೆ ಗಾಯ್ಸ್, ಇತ್ತ ನರ್ತೊಂದು ಪೋಂದಿಲ್ಲ. ಒಂಚಿ ರೋಡ್ ಫುಲ್ ರಿಪೇರ್ ಅದು ಗೊತ್ತೇ ಒಂದಿಚ್ಚಿತ್ತೆ. ಗಾಯ್ಸ್, ಫೈನಲಿ ಮಧುರಗಿತ್ತೆ ನಡ್ತೊಂದು ಪೋಂದಿಲ್ಲ ದೇವಸ್ಥಾನಕ್ಕೆ. ಗಾಯ್ಸ್, ಮುಲ್ಪ ಜತ್ತಿ ಪಿರ ನಡ್ತೊಂದು ಪೋಡು. ಫ್ರೀ ಬಸ್ ಮುಟ್ಟ ಬತ್ತ, ಬಟ್ ದೇವಸ್ಥಾನ ಮುಟ್ಟ ಪೋಂದಿಜ್ಜಿ. ಈ ನಡಪುಂಡಪ್ಪ ಜನ ಮುಲ್ಪರ್ದಿ ಉಲ್ಲೆರ್. ನಾನು ಅಲ್ಪೆಂಚಯ ಬೆಗರ್ದು ಪೋಂಡು ನಡುವತ್ತೈನ್ಯ ಎತ್ತಿಜ್ಜಿ. ಅಬ್ಬೋ, ಎಕ್ಕಡ್ದಕ ಪೋಂದು ನಡ್ತೊಂದು ನಲ್ಲ ಉಂಡು. ಉಫ್. ಅಲ್ಲಿ ಎತ್ತೊಂದು ಬರ್ತೀನಿ. ಕೊಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ഈ വാഹനം എത്രയും പെട്ടെന്ന് അവിടെ നിന്ന് മാറ്റി തരണമെന്ന് അഭ്യർത്ഥിക്കുന്നു. ದೇವರ ದರ್ಶನ ಮಂತ್ ಬರ್ಪಣಮ್ಮ. ಇದು ಓಡ್ ದೂರ ಪೋಪುಣ್ಯ. ಒಂದು ದೂರ ಹೋಗುಣ್ಯ, ಸ್ಟೇಜಿಗೆ ಹೋಗ್ನಿಗೆಲ್ಲ. ಇಲ್ಲಿ ತುಲೆ ದೇವರ ದರ್ಶನ ಪೂರ ಅಲ್ಪ ವೀಡಿಯೋ ಪೂರ ಮನ್ಪೆರೆ ಚೆನ್ನಾಗಿ. ಅದು ಮನ್ಪುನು ಓಡಿ ಜನಕ್ಕುಲ ರಶ್ ಡೌನ್ ಇಚ್ಚಾಂಡು. ಇತ್ತಂಜಿ ಸ್ಟೇಜ್ ದಡೆ ಪೋಂದಿಲ್ಲ, ಫ್ರೆಂಡ್ ಎತ್ತೊಂದು ಪೋಂದಿಲ್ಲ. ಅಲ್ಪ ಅಲ್ಲ ಪೋಪುತ್ತೆ. ಅಬ್ಬೋ, ತುಲೆ ಹೌದಾ? ಇಂದು ಬರ್ತದೆಯ ದೂರ ಹೊಡ್ದು ಬರು ಹೊರೆ ಕಾಣಿಕೆ ಅದೇ ತಿಂತೀನಿ ಆತ. നൽകുന്നതല്ല. നാളെ രാവിലെ 8.20 ഓട്ടബസ്സുകളെ പ്രത്യേകിച്ച് പ്രത്യേക രസീതുകളൊന്നും ഇല്ല. ತುಲಿಂದು ಭೋಜನ ಶಾಲೆಗೆ ಮೂಲು ಪೋಂದಿಲ್ಲ. ಸುಂತೊಂದೇರಿ ಚಾಯ್ ಇಂದು ಚಾ ತಿಂಡಿ ಉಂಡಿಗೆ. ಗಮನಕ್ಕೆ ಇಂದೆ ಮೂಲು ಚಾ ತಿಂಡಿ ಪೂರ ಉಂಡು. ಇವತ್ತು ನಡೆಯುವ ಕಾರ್ಯಕ್ರಮದಲ್ಲಿ ತಾಂತ್ರಿಕ ಕಾರಣದಿಂದಾಗಿ ರಸೀದಿ ಮೂಲಕ ಯಾರ ಯಾವ ಭಕ್ತರಿಗೂ ಮೂಡಪ್ಪ ಸೇವಾ ರಸೀದಿ ನೀಡಲಾಗುವುದಿಲ್ಲ. ರಸೀದಿಯ ಪ್ರಸಾದವನ್ನು ಓ, ಮೂಲು ರಶ್ ಡೌನ್ ಇಜ್ಜಿ ಪೋಯರೆ. ಆತ ರಶ್ ಉಂಡು. ಚಾ ತಿಂಡಿ ಪೂರ ಉಂಡು, ಅಂಚ ರಶ್ ಉಂಡು ಅಪ್ಪ. ತುಲಿಗೆ ನೀರು ತಾನೆ ಬರ್ಸ ಬರ್ತದ. ಕೋಡೆ ಬರ್ಸದ ಪ್ರಭಾವ. ತುಲಿ ಮೂಲು ಫುಲ್ ಕೆಸರಾದ ಬೋತುಂಡು. ಆರ್ ಪಣ್ ಅಂದ್ಯ ಬರ್ಸ ಬತ್ತದ. ಮೂಲು ಇಡೀ ಕೆಸರಾದ ಬೋತುಂಡು. ಅವಳು ಸ್ಟೇಜ್ ದಲ್ಪ ಪೂರ ನೀರು ಬೈದುಂಡು. ಇತ್ತೊಂಚೂರು ಕುಲ್ಲುಗಂದು ಬೈದ. ಮೂಲೊಂಚೂರು ಇಜ್ಜಿ ನಮ್ಮ ಕಾರು ಪೂರ ಕೆಸರು ಕೆಸರು ಅಂದ್ ಕುಲೋಂದೈತೆ. ಒಂಚೂರು ಪೋದು ಸಾಕಂಡು ನಡಪೆ ನಮ್ದಿದ್ದಮ್ಮು ಪೋಂದುಲ್ಲ. ಬೋ, ಮೂಲ ಆಪುಜಿ ಜಾರ್ದೆ ಆಪ ಪೂರ್ವ ಬಂಡ್ರೆ ಆಪುದು ಆತುಂಡು ತುಲಿ. ಗಾಯ್ಸ್, ಮುಲ್ಪ ರಶ್ ಡೌನ್. ಒಂಜಿ ಲೈನ್ ಒಂಜಿ ಸರ್ದಿ ಆವಡು. ಬುಕ್ಕ ನೆಕ್ಸ್ಟ್ ನಮ್ಮ ಒಣಸು ಕುಲ್ಲೋಡು. ಚಾ ಒಣಸು ಕುಲ್ಲೋದು. ಎಂತ ತುಳು ಅದು ಕಂಡ ಕಂಡಗ ಜೈದಲ ಕಾತಿಟ್ಟು. ಇದು ತೂಲಗೆ ಅವಸ್ಥೆ ನಮ್ಮ. ಕಂಬಳದ ಎಕ್ಸ್ಪೀರಿಯನ್ಸ್. ಜಾರ್ನಂಗೆ ಅప్పుడు ಸೋಕುಡೆ ತುಲೆ ಪೂರ ಕಂಬ್ಳಗ್ ಪೋಯಲೆಕ ಕಂಡಡ ಪೋವೊಂದುಲ್ಲೆರ್. ಅಂಚ ಆತುಂಡು. ಬರ್ಸ ಬರ್ತದೆ ತುಲೆ, ಇಂಚ ನೀರು ಬಲ ವೈಟ್ ಪೋದಿತ್ತೆ. ಬೇತಕಲ ಮೆರೂನ್ ಕಲರ್. ತುಲೆ ಪಾಪ ಮಾತ ಪೋಪುಣ ಅವಸ್ಥೆ. ನಮ್ಮ ಬರ್ತದ ಮೆಲ್ಲ ಪೋಲೆ. ಅವ ಗುಂಡು ನಾ ಬಾಲೆ ಕಡೆ ಬೂರ್ನಿ. ಮನಸ್ಸುಗೆ ಯಪ್ಪ, ನಮ್ಮ ಅವಸ್ಥೆನೆ. ಕಂಬ್ಳಗ್ ಬೈಲಕ್ಕೆ ಆಗ್ತದೆ ಆಂಡೆ ಹಾಕಾದು ಬೋಂಡು ಅಂತ ಮನಸ್ಸು ಭಾರಿ ಇಟ್ಟಿರ್ತೀನಿ. ವರ್ಷದ ಪ್ರಸಾದ ದೇವೇರ್ನ ಅಣ್ಣ. ಒಂಚೂರು ಬರ್ಸ ಬತ್ತಲ್ಪ ನಡ ಬರ ಬರ ಬಂಗ ಪ್ರಾಯದ ಬರ ಬಂಗ ಜಾರೊಂದಿತ್ತೀನಿ. ಯಾಪ ಬೂರ ಬಂದ ಬಾಲ್ನ ಬೂರ್ದಿತ್ತೀನಿ ಕೆಸರಿಗೆ. ಆಂಡು ನಮ್ಮಂತ ಒಣಸ್ ಬಂತ ಡ್ರೆಸ್ ಬರಲ್ಲದಾತನು ಕೆಸರು ಇಲ್ಲ ಪೊದ್ದೆಕ್ಕು. ಈ ಥರ ನನ್ನ ಪಿದಾಡುಣಿ. ಫ್ರೆಂಡ್ಸ್ ಇಲ್ಲ, ಫ್ರೆಂಡ್ಸ್. ಆಶಾ ಹಾಗೂ ಹರೀಶ್ ನಿಮ್ಮನ್ನು ಕಾದು ಸುಮಾರು ಬರ್ತಾ ಇಬ್ಬಕ ಬತ್ತಲ್ಲ. ಇತ್ತು ತಿಕ್ಕಿನಾಳೆ ಈತ್ ಬರ್ತಾಳೆ. ಫ್ಯಾಮಿಲಿ ದೊಡ್ಡ ಇತ್ತಾಳೆ ಒಣಸ್ತಂಡೆ ಅಂದು ಬೊಕ್ಕ ಬತ್ತಾಳೆ, ಜಾಯ್ನ್ ಆಯಲೆ. ನಮ್ಮ ಪುರ ಒಣಸಾದಿತ್ತೆ. ಫೋಟೋ ದಿಪ್ಪುಗ ಅದು ಬೋಂದಿಲ್ಲ. ಬನ್ನಿ ವೈಶಿಕ, ನಿನ್ನಿಕಲ್ಲ ಊರತ್ತ. ಫೋಟೋ ತೆಪ್ಪರೆ ಜನಲ ತಿಕ್ಕೋದು. ಸಂತೆ. ಆ ಸೈಡ್ ಸಂತಡೆ ಪೋಪುಜ ಪೋಣ ಟೈಮ್ ಆಫ್ ಕಾಣಿಪಿದಡ್ಡಿನ ಪೋಪು. ತಿರುಗ ಇಲ್ಲ ಬತ್ತ ಬಡಿದು ಪೋಂಡು. ಫುಲ್ ರಶ್ ಪಂಡ ರಶ್ ಇತ್ತುಂಡು. ಅಂಚದ ಕರೆಕ್ಟ್ ಲಾಗ್ಲ ಮಲ್ಪೆರ ಆತಿಜಿನಿ. ಅಂಡ ಭಾರಿ ಖುಷಿ ಆಂಡ್ ದೇವೆರ್ನ ಪೂರ ತೂದು. ಯಾನ್ ಪೋತೀನಿ ಪಂಡ ಒಂಜಿ ಎತ್ತನೇ ಕ್ಲಾಸ್, 6ನೇ ಕ್ಲಾಸ್, 5ನೇ ಕ್ಲಾಸ್ ದಾಂಡ ಪೋತೀನಿ ಮಧುರುಗು. ಅವೇ ಲಾಸ್ಟ್ ಆಯ್ದು ಬೊಕ ಪೋತಿಜಿ. ಇನ್ನೇ ಪೋಯಿನಿ ಆಂಡ್ ಖುಷಿ ಆಂಡ್ ಅಂತ ಪೋದು. ದೇವರ ದರ್ಶನ ಪೂರ ಆಂಡ್. ಅಂಡ ಅಂಚ ಮಸ್ತ್ ಯಾರಿಜ್ಜಾಂಡ್ ಪಂಡ ರಶ್ ಇತ್ತು ಐಕೋಸ್ಕರ. ಬಟ್ ದಾದ ಪಂಡ ಉಂದು ದೊಂಬು ಅತ್ತ ಅಂಚಾದ ಬಚ್ಚೊಂತೀನಿ. ಬುಕ್ಕ ದಾದ ಪಂಡ ಬರ್ಸ ಬತ್ತಿತ್ತೀನಿ ಕೋಡೆಲ್ಲ ಕಾಂಡೆಲ್ಲ ಅಂಚದಲ್ಪ ಕೆಸರು ಫುಲ್ ಒಣಸದಲ್ಪ ಪೂರ ಅಂಚಾದ್ ಬಾರಿ ಬಂಗ ಅಂತೇಳಿ ಇಂದ ಪೋದೊಂಜಿ ಬತ್ತ ಬ್ರಹ್ಮ ಕಳಸಗೆ ಎನ್ನಂದೇನೆ ಪೋಯಿನಿ ಮುರನಿ ಪಣ್ಣಾತ್ರಿ ಕಾಲೇಜ್ ಅಂಚ. ಬೊಕ ಪೋಯಿ ಬಂದು ಪೋದು ಬತ್ತೀನಿ. ಖುಷಿ ಆಂಡ್ ದೇವಸ್ಥಾನ ಪೋದು ದೇವೆರ್ನ ದರ್ಶನ ಪೂರ ಆಂಡ್. ಅಂಚೆ ಸಾಕಾದ್ ಪೋಂಡು. ನನ ಪೂರ ಫ್ರೆಶ್ ಅಪ್ ಆದ್ ಕುಲ್ಲೋಡು. ಅಂಚೆ ಎಲ್ಲರ ಜಲ್ಲಂತು ಚಿಪ್ಪುಡು. ಅಂಚೆ ಕಾಂಡೆ ಬೇಗ ಪೋತೈತೆ, ನಿದ್ರೆ ಬರೋದು. ಬಣ್ಣಗ ಬಸ್ಸು ಫುಲ್ ಬಸ್ಸು ಬತ್ತೀನಿ ಬಣ್ಣ ಅಂಚ ಫುಲ್ ಬ್ಲಾಕ್ ಆದಿತ್ತು ನೇತ್ರಾವತಿ. ಪಂಡ ಒಂಜಿ ಬ್ರಿಡ್ಜ್ ದಾದನ ಸರಿ ಆವೊಂದುಂಡು, ಅಂಚ ಬ್ಲಾಕ್. ಅಂಚದ ಲೇಟ್ ಆಂಡ್ ಚೂರು. ಟ್ರೈನ್ ಬರ್ಕ ಪಂಡ ಅವುಲ ಲೇಟ್ ಅದಕ್ಕೋಸ್ಕರ ಬೊಕ ಬತ್ತೀರಿ. ಅಂಚದು ಖುಷಿ ಆಂಡ್ ಥರ ಪೋದು ಫುಲ್ ಅಂಚದು. ನಾನು ಈ ಲಾಗ್ ನೆಂಟು ಮತ್ತು ನಿಕ್ಲೆಗ್ಲೆ ವಿಡಿಯೋ ಇಷ್ಟ, please subscribe, like, share. Bye.